ಮಂಜುಳಾ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಅಂಚನೆ ಮಾತೆರ್ಲೆಂಚೊಲ್ಲರು ಯಾನ್ ನೆರ್ದುಂಬದ ಒಂಜಿ ವಿಡಿಯೋ ಅಪ್ಲೋಡ್ ಮಲ್ದಿತ್ತೆ ಮಾತೆರ್ಲ ತೂದಿಪ್ಪರು. ಅಂಚನೆ ಓಪನ್ ಫೋರ್ಸ್ ಮೋನೆದ ಒಂಜಿ ಸ್ಕಿನ್ಡ್ ಓಪನ್ ಫೋರ್ಸ್ ಪ್ರಾಬ್ಲಮ್ ಎಂಚ ಕಮ್ಮಿ ಮಲ್ಪೊಲಿ ಪನ್ಪಿನ ವಿಡಿಯೋ. ಅಂಚನೆ ಎಂಕ ಕುಡಂಜಿ ವಿಡಿಯೋ ರಿಕ್ವೆಸ್ಟ್ ಮಲ್ದೆರು ಮಲ್ಪೊಲೆ ಪಂದ್ ಅವು ದಾದ ಪನ್ನಾಗ ಇರ್ನ ಕುಜಾಲ ಉದ್ದ ಉಂಡು. ಅಂಚನೆ ಉದ್ದ ಕುಜಾಲಗ ಎಂಚಿನ ಮಲ್ದರು ಇರ್ನ ಉದ್ದ ಕುಜಾಲದ ಸೀಕ್ರೆಟ್ ದಾದ. ಅಂಚನೆ ಎಂಕಲ್ನ ಕುಜಾಲ ಹೇರ್ ಫಾಲ್ ಆಪುಂಡು, ಕುಜಾಲ ಮಸ್ತ್ ತಾಲೊಂದುಂಡು. ಐಕ್ ಗ್ರೋ ಆವರೆಗ್ ಕುಜಾಲ ಉದ್ದ ಬರ್ರೆಗ್ ಏನ ಮಲ್ಪೊಡು ಐಕ್ ಏನ ಹೋಮ್ ರೆಮಿಡಿ ಪನ್ಲೆ ಪಂದ್ ಅಂಚಾದ್ ನಿಜವಾದ ಯಾನ್ ಒಂಜಿ ವಿಷಯ ಏನ ಪನ್ಪೆ ಪನ್ನಗ ನಿಕಲ್ನೊಟ್ಟುಗು ಕ್ಲಿಯರ್ ಆದ್. ಯೂಟ್ಯೂಬ್ ಪಂಡ ಒಂಜಿ ಟ್ರಸ್ಟ್ ಪನ್ಪೆರು, ನಂಬಿಕೆ ಬೊಕ ಸತ್ಯ. ನಮ್ಮ ಏಪಲ ಎಂಚ ಉಂಡು ಅಂಚನೆ ಪಂಡ ಇಡ್ಡೆ ನಮ್ಮ ಮನಸ್ಸು ಗಿಲ್ಟ್ ಉಪ್ಪರಲ್ಲಿ. ಯಾನ್ ಎನ್ನ ಹೇರ್ಗ್ ಎನ್ನ ಕುಜಲಗ್ ದಾಲ ಪಂಡ ದಾಲ ಅಪ್ಲೈ ಮಲ್ಪುಜಿ. ಮದ್ಮೆರ್ ದುಂಬು ಇಲ್ಲದ ಬರಿಟ್ ಒಂಜಿ ಮಾದಿರೆಂಗಿದ ಗಿಡ ಇತ್ತುಂಡು. ಅಮ್ಮ ಎದಾಲ ಒಂಜಿ ವಾರ ಗೋರ ಲಾಯ್ಕ್ ಮಲ್ತದ ಪಾಡನಿತ್ತೆರು. ಮದ್ಮೆ ಬೊಕ್ಕ ಮಾದಿರೆಂಗಿದ ಗಿಡಲ ಎಂಕ್ ತಿಕ್ಕುದಿಜಿ ಪಾಡ್ದಿಲ್ನಜ್ಜಿ. ದಾಯಪನ್ನಾಗ ಆ ಟೈಮ್ ಎಂಕ ಹೇರ್ ಫಾಲ್ ಪನ್ಪಿನ ಇತ್ತುಜಿ. ಹೇರ್ ಫಾಲ್ ಪನ್ಪಿನ ಅವಳು ಪಂಡ ಗುಯಲ್ದ ನೀರು ಮೂಲು ಬೋರ್ದ ನೀರು ಅಂಚದು ಅಲ್ತ ನೀರುಗ್ಲ ಮುಲ್ತ ನೀರುಗ್ಲ ಹೇರ್ ಮಸ್ತ್ ಪಂಡ ಮಸ್ತ್ ಫಾಲ್ ಆವಂದಿತ್ತುಂಡು. ಅದಾಗ ಯಾನ್ ದಾದ ಮಲ್ತೆ ಪನ್ನಾಗ ಹೇರ್ ಫಾಲ್ ದಾಯಗ ಆಪಿನಿ ಪಂದ್ಯ ನೆನ್ನೆಯ. ಹೇರ್ ಫಾಲ್ ಒಂಜಿ ವಿಷಯದಾದ ಪನ್ನಾಗ ನಮ್ಮ ಮಂದೆಡ್ ಮಸ್ತ್ ಒಂಜಿ ಡ್ಯಾಂಡ್ರಫ್ ಆನಾಗ ಹೇರ್ ಫಾಲ್ ಆಪುಂಡು. ಈ ಒಂಜಿ ಹೇರ್ ಫಾಲ್ ದಾಯಗ ಆಪುಂಡು ಪಂದ್ ಯಾನ್ಲ ಎಣ್ಣೆಯ ಒಂಜಿನೇದಾದ್ ನಮ್ಮ ಒಂಜಿ ಪೊಲ್ಯೂಷನ್ ಹೇರ್ ಒಂದಾಪುಂಡು ಮಸ್ತ್. ನಮ್ಮ ಒಡೆಗಾಣ ಪೋಂಡ ನಮ್ಮ ಕುಜಾಲ್ಡ್ ತೂಪರ್ನಿಗುಲು ಮಸ್ತ್ ಕುರೆ ಬತ್ತು ಕುಲ್ಲುಂಡು. ಅಂಚನೆ ನಮಗೆ ತನ್ಪಿನಂಚಿನ ಗಾಳಿ ಶುದ್ಧ ಗಾಳಿ ತಿಕ್ಕುಜಿ. ಆ ಗಾಳಿಡ್ ನಮ್ಮ ತಿನ್ಪಿನ ಫುಡ್ಡು ಮೇಯ್ನ್ ಆದ್ ನಮ್ಮ ಓವ್ ಫುಡ್ ತಿನ್ಪ ಪಂದ್ ನಮ್ಮ ಎನ್ನೊಡು. ಬೊಕ್ಕ ನಾರ್ಮಲ್ ಆದ್ ನಮ್ಮ ಇದು ತಿನ್ಪಿನ ಮಾತ ಫುಡ್ಡುಗ್ಲ ಕೆಮಿಕಲ್ ಪಾಡ್ವೆರು, ಇಕ್ಲ ಕೆಮಿಕಲ್ ಇಜ್ಜಿಂದು ಪಂಡ್ರೆ ಆಪುಜಿ. ಬೊಕ್ಕ ಜಂಕ್ ಫುಡ್ ತಿನ್ನ ಜಾಸ್ತಿ ಹೇರ್ ಫಾಲ್ ಆಪುಂಡು. ಹೀಟ್ ಜಾಸ್ತಿ ಉಗ್ಗೆಲ್ದ ನೀರು ಪನ್ಪೆಗು, ಉಗ್ಗೆಲ್ದ ನೀರ್ಲ ಬೋರ್ದ ನೀರ್ಲ. ಉಗ್ಗೆಲ್ದ ನೀರು ನಮಕ್ ಹೇರ್ ಫಾಲ್ ಆಪುಜೈಟ್. ಬೋರ್ದ ನೀರುಡು ನಮಕ್ ಮಸ್ತ್ ಹೇರ್ ಫಾಲ್ ಆಪುಂಡು ಎಂಕ ಆತುಂಡು. ಮುಲ್ತ ನೀರು ಬೋರ್ದ ನೀರು ಆದಿತ್ತುಂಡು. ಹೇರ್ ಫಾಲ್ ಕಂಪ್ಲೀಟ್ ಆದ ಕಂಟ್ರೋಲ್ ಹೊರನೇ ಆಪುಜಿ ದಾಯ್ ಪನ್ನಾಗ ಒವ್ವೆ ಅವಡು ಕುಜಾಲ್ ತಾಳ್ರೆ ಏತ್ ಈಸಿಯ. ಅಂಚನೆ ಕುಜಾಲ್ನು ತಾಳಂದಿನಕ್ಕ ಕಂಟ್ರೋಲ್ ಮಲ್ಪರೆಗ್ಲ ನಮ್ಮ ಪರಿಶ್ರಮ ಆತೆ ಬೋಡು ಸರಿ ಮಸ್ತ್ ನಮ್ಮ ಜೀವಗು ಬೋಡಿಪ್ಪುಂಡು ಪನ್ನಾಗ ನೀರ್ದ ಅಂಶ ನೀರು ಸಮ ಪರಡು ನಮ್ಮ ಅದ ಸ್ಕಿನ್ಗ್ಲೆಡ್ ನಮ್ಮ ಹೇರ್ ಗ್ರೋತ್ ಆವರೆಗ್ಲ ಮಸ್ತ್ ಎಡ್ಡೆ ನೀರು ಬೊಕ ಪೇರು ಮಾತ ಪರಡು ಅಂಚ. ಅಂಚನೆ ಯಾನ್ ನಿಗಲೆಗ್ ಹೆಲ್ಪ್ ಆಪಿಲಕ್ಕ ಜಾಸ್ತಿ ಪಾತೆರುಜಿ ದಾಯ್ ಪನ್ನಾಗ ಜಾಸ್ತಿ ಪಾತೆರಂಡ ಬೋರ್ ಆಪುಂಡು. ಈ ಒಂಜಿ ಹೇರ್ ಗ್ರೋತ್ ಆವರೆ ಅಂಚನೆ ಹೇರ್ ಫಾಲ್ ಕಂಟ್ರೋಲ್ ಮಲ್ಪರೆ ಏನ ಬೆಸ್ಟ್ ಒಂಜಿ ಹೋಮ್ ರೆಮಿಡಿ ಯಾನ್ ನಿಗಲೊಟ್ಟುಗು ಶೇರ್ ಮಲ್ದೆ. ದಾಯ್ ಪನ್ನಾಗ ಉಂದೆನ ಅಪ್ಲೈ ಮಲ್ತನ ಬೋವುಲ ನಿಗಲ ಸೈಡ್ ಎಫೆಕ್ಟ್ ಇಜ್ಜಿ ನಿಗುಲು ಎನ್ನುದುಪ್ಪರೆ ಮೇರು ದಾಲ ಪಾಡಂದೆ ಮೇರ್ನ ಕೂಜಲ್ ಬತ್ತುನಿ ಬಂದು. ಯಾನ್ ದಾಲ ಪಾಡಂದೆ ಎನ್ನ ಕೂಜಲ್ ಗ್ರೋತ್ ಇತ್ತುಂಡು. ಮಸ್ತ್ ಜನ ಎಂಕಲ ಪಂಡೆರು ಈ ಕುಜಲ್ ಕಟ್ ಮಲ್ಪುಲ ಬಂದು. ಯಾನ್ ಕುಜಲ್ ಕಟ್ ಮಲ್ದಜಿ ಏನಕ್ಕೆ ಪಂಡ ಎನ್ನ ಕುಜಲ್ ಎಂಕ ಆಸೆ ಉಂಡು ಎನ್ನ ಕುಜಾಲಡ್. ಅಂಚದ್ ಎನ್ನ ಕಣನೆಗ್ಲ ಅಂಚನೆ ಎನ್ನ ಅಮ್ಮಗ್ಲ ಕುಜಲು ಕಟ್ ಮಲ್ಪರೆ ಬಲ್ಯರೆಗ್ ಉದ್ದನೆ ಉಪ್ಪೊಡು. ಆ ಒಂಜಿ ಆಗಲೆ 2 ಜನ ಕತ್ರ ಎನ್ನ ಕುಜಲ್ನ ಉದ್ದ ಬುಡ್ತೆ ಅವು ಬುಂಡ ಎನ್ನ ಕುಜಲ್ನ ಏಪಲ್ನ ಕಟ್ ಮಲ್ದ್ವೆ. ಅಂಚ ಇತ್ತೆ ಚಾಲೆಂಜ್ ಆದ್ ಎತ್ತಂದೆ ದಾದ ಪನ್ನಾಗ ಕುಜಲ್ ನೆರ್ದಲ ನನ್ನ ಉದ್ದ ಬರೋಡು ಆಯ್ಡ್ ಬೊಕ್ಕ ಒಂಜಿ ತಿಂಗೊಳಗು ಚೂರು ಕಟ್ ಮಲ್ತಂದು ಉಪ್ಪೊಡು ನಮ್ಮ ಕುಜಲ್ದ ಒಂಚೂರು ನೆಟ್ಟ ಒಂಚೂರು ತಿರ್ತ್ ಕೊಡಿ ಕಟ್ ಮಲ್ತಂದು ಉಪ್ಪೊಡು. ಇಜ್ಜಿನ ಕುಜಲ್ ನಮ್ಮ ತೆಲ್ಪು ಬೂರುಂಡು ಐಕತ್ರ. ಅಂಚಾದ್
ಯಾಮಲ್ದಿನಂಚಿನ ಒಂಜಿ ಹೋಮ್ ರೆಮಿಡಿ ಓಲ ಸೈಡ್ ಎಫೆಕ್ಟ್ ಇಜ್ಜಿ ನಿಕುಲು ಅವು ಒಂಜಿ ನೆನಪುದಿಲೆ ಮಸ್ತ್ ಒಂಜಿ ಹೆಲ್ಪ್ಫುಲ್ ನಿಗಲ್ನೊಟ್ಟಿಗೆ ಯಾಲ್ನ ಅವೇನು ಟ್ರೈ ಮಲ್ಪುವೆ ತೂಕ ನನಲ ಉದ್ದ ಬರೋ ಚಾನ್ಸ್ ಉಂಡು ಎನ್ನ ಕುಜಲ್ ಕುರು ದಪ್ಪ ಅವರ ಚಾನ್ಸ್ ಉಂಡು ಬೊಕ ನಿಗಲೆಗ್ಲ ಹೆಲ್ಪ್ ಆವೊಡು ಪಂದು ಯಾನೆ ಈ ಒಂಜಿ ರೆಮಿಡಿನ ಶೇರ್ ಮಲ್ಪುನು ಲೆಗ್ ಅವಡು ಆಣಲೆಗ್ ಅವಡು ಹೇರ್ ಫಾಲ್ ಉಂಡೆ ಇತ್ತೆದ ಒಂಜಿ ಜನ್ರೇಷನ್ ಅಡ್ ಐಕಾತರದ ಒಂದು ಮಾತೆರೆಗ್ಲ ಹೆಲ್ಪ್ ಆವು ಈ ಒಂಜಿ ವಿಡಿಯೋ ಪಂದೆ ಯಾನೆ ಎನ್ನದೆ ಅಂಚನೆ ಈ ಒಂಜಿ ಹೇರ್ ಫಾಲ್ ಕಂಟ್ರೋಲ್ ಆಪಿನಂಚಿನ ಈ ಒಂಜಿ ರೆಮಿಡಿ ಖಾಲಿ ಹೇರ್ ಫಾಲ್ ಕಂಟ್ರೋಲ್ ಮಾತ್ರ ಅತ್ತು ನಮ್ಮ ಸ್ಕ್ಯಾಲ್ಫುಡ್ ಮಾತ ಮಸ್ತ್ ಒಂಜಿ ಎಲರ್ಜಿ ಟೈಪ್ ಉಡುಪುಂಡು ಅಗಲೆಗ್ಲ ಆಪುಂಡು ಪಂಡ ಮಂಡೆಡ್ ಎಲರ್ಜಿ ಇತ್ತಿನ ಅಗಲೆಗ್ ಡ್ಯಾಂಡ್ರಫ್ ಇತ್ತಿನ ಅಗಲೆಗ್ ಅಂಚನೆ ಹೇರ್ ಮಸ್ತ್ ಡ್ರೈ ಆಪಿನ ಅಗಲೆಗ್ ಈ ಒಂಜಿ ರೆಮಿಡಿ ಯೂಸ್ ಆಪುಂಡು ಅಂಚನೆ ಹೇರ್ ಗ್ರೋತ್ ಆವರೆ ಅಂತೂ ಬೆಸ್ಟ್ ಪಂದ್ ಪನೊಲಿ ಅಂಚನೆ ಬಲೆ ನನ್ನ ಈ ಒಂಜಿ ರೆಮಿಡಿ ನಾನು ಎಂಚೆ ಮಲ್ತೆ ಅಂದು ತೂಲೆ ಆಯ್ಡ್ದುಂಬು ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತುಜಾರು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬರಟಿತ್ತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪಲೆ ಅಂಚನೆ ಈ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಆಯ್ನಾತ್ ಬೊಕ್ಕ ಕಮೆಂಟ್ ಮಲ್ಪಲೆ ಈ ಒಂಜಿ ವಿಡಿಯೋ ಎಂಚ ಆತುಲ್ ಪಂದ್ ಅಂಚನೆ ಈ ಒಂಜಿ ಟಿಪ್ಸ್ ನಿಗಲು ಫಾಲೋ ಮಲ್ಪಲೆ ನಿಗಲು ಚಾಲೆಂಜ್ ಅದಿಗೆ ತೊನ್ಲೆ ಅಂಚನೆ ಈ ಒಂಜಿ ವಿಡಿಯೋನ ಸ್ಕಿಪ್ ಮಲ್ಪಂದೆ ಲಾಯ್ಕ್ ಒಂಜಿ 1/4 ಗಂಟೆ ಲಾಯ್ಕ್ ಮಸಾಜ್ ಮಲ್ತುದು ಅಂಚನೆ ಉಂದೆನ್ 2 ಗಂಟೆ ದಿವೊಡು 2 ಗಂಟೆ ದೀಂಡ ಯಾವುಂಡು ಅಂಚನೆ ಉಂದೆನ್ ಐಟ್ ಬೊಕ ಚಪ್ಪೆ ನೀರುಡು ವಾಶ್ ಮಲ್ಪೊಡು ತುಲೆ ಯಾನ್ 2 ಗಂಟೆ ಲಾಯ್ಕ್ ದೀದ್ ಐಡ್ ಬೊಕ ಯಾನ್ ಉಂದೆನ್ ವಾಶ್ ಮಲ್ತೆ 2 ಗಂಟೆ ಉಂಡು ಅಂಚನೆ ಫುಲ್ ಒಂಜಿ 4 ಗಂಟೆ ದೀಪುಂಡಲ ದೀವೊಲಿ ದಾಲ ಸೈಡ್ ಎಫೆಕ್ಟ್ ಉಪ್ಪುಜಿ ತೂಯೆರತ ಮಾತೆರ್ಲ ಯಾನ್ ಈ ಒಂಜಿ ರೆಮಿಡಿ ಒಂಜಿ ಹೇರ್ ಪ್ಯಾಕ್ ಎಂಚ ಮಲ್ತೆ ಬಂದು ಆರೋಗ್ಯವಾದ ಆಯುರ್ವೇದಿಕ್
ಒವ್ವುಲ ಒಂಜಿ ಸೈಡ್ ಎಫೆಕ್ಟ್ ದಾಂತಿನ ನಿಗುಲು ಒಯ್ಕ್ಲ ಪೋಡಿನ ಅಗತ್ಯನ ಇಜ್ಜಿ. ಅಂಚನೆ ನೆಟ್ಟ ಒಂಜಿ ನಿಗುಲು ನಂಬಿಕೆ ದೀದು ಮಲ್ಪೊಡು ದಾಯಪನ್ನಗ ಆಪುಂಡ ಇಜ್ಜ ಪಂದ್ ಎನ್ನಂಡ ಅವು ಏಪಲ ಆಪುಜಿ ಪಂತೇರತ ಮಲ್ಪೊಡತ ಅಂದು ಮಲ್ಪುಲ್ಲ ಬರ್ಚಿ ನಿಗಲ್ನ ಹೇರ್ ಗ್ರೋತ್ ಆವಡು ಪಂದಾಂಡ ನಿಗುಲು ಮಲ್ಪೊಡು. ಅಂಚನೆ ಒಂದೇನು ಒಂಜಿ ತಿಂಗಳು ನಿಗುಲು ಮಲ್ಪೊಡು ಈ ಒಂಜಿ ಹೇರ್ ಪ್ಯಾಕ್ನ. ಒಂಜಿ ತಿಂಗಳು ಬಂದಾಗ ಒಂಜಿ ತಿಂಗಳು ಫುಲ್ ಮಲ್ತಂದು ಕುಲ್ಲರೆ ಎರೆಗ್ಲ ಪುರ್ಸೊತೆ ಇಪ್ಪುಜಿ ಇತ್ತೆದಾಗ ಬ್ಯುಸಿ ಲೈಫುಡು ವಾರಡ್ ಒಂಜಿ 2 ಸಲ ಯೂಸ್ ಮಲ್ಪೊಲಿ ಈ ಒಂಜಿ ಪ್ಯಾಕ್ನ. ಅಂಚನೆ ಅಲೋವೆರಾ ಮಾತೆರ್ನಲ್ಲ ಇಲ್ಲಡ್ ಉಪ್ಪುಂಡು ಇಲ್ಲಡ್ ಇಜ್ಜಿ ಬಂದ ನರ್ಸರಿ ಹಿಡ್ದು ಕಂತುದು ನಡ್ಲೆ ಬೇಗ ಒಂಜಿ ಐಕ್ ಮಣ್ಣೆಲ್ಲ ನೀರ್ಲ ರಡ್ಡೆ ಬೋಡಿಪ್ಪುಂಡು ಬೊಕ ದಾಲ ಐಕ್ ಗೊಬ್ಬರ ಪಾರ್ಜಿಡಲ ನಡಪುಡು ಐಕ್ ನೀರು ಪಾಡೊಂದುಪ್ಪುಡು. ಅದಾಗ ಅವು ಲಾಯ್ಕ್ ಬೊಲೆ ಉಂಡು ನಮ್ಮ ಇಲ್ಲಡಿತ್ತಿನ ಅಲೋವೆರಾ ನೆಡ್ಡೆ ಈ ಒಂಜಿ ಅಂಗಡಿ ಕಂತಿನ ಅಲೋವೆರಾ ಜೆಲ್ ಇಡ್ಲ ಕೆಲವು ಕೆಮಿಕಲ್ ಮಿಕ್ಸ್ ಮಲ್ಪುವೆರ್ ಬಂದುಂಡು. ಪ್ಯೂರ್ ಅವುಲ ತಿಕ್ಕಂಡ ಅಂಗಡಿದಲ ಅಲೋವೆರಾ ಜೆಲ್ ಯೂಸ್ ಮಲ್ಪೊಲಿ ನಿಗಲಿಗೆ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಅಂಚನೆ ಈ ಒಂಜಿ ವಿಡಿಯೋ ತೂಯಿನ ಮಾತೆರೆಗ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಮಾತೆರೆಗ್ಲ ಧನ್ಯವಾದ. ಅಂಚನೆ ನನ್ನ ನೆಕ್ಸ್ಟ್ ಒವ್ವಾಂಡಲ ನಿಗಲಿಗೆ ಏನಲ್ಲ ಒಂಜಿ ರಿಕ್ವೆಸ್ಟ್ ಮಲ್ಪರಿತ್ತನ ಮಲ್ಪೊಲಿ ಎನ್ನ ವಿಡಿಯೋ ನೆಕ್ಸ್ಟ್ ನಿಗಲ ವಿಡಿಯೋ ಬೋಡಾನ ಪಾಡುವೆ ನನ್ನ ಚಾನಲ್ಡ್ ಬರ್ಪುಂಡು ನಿಕಲಗ ಹತ್ರನೇ ನನ್ನ ಚಾನಲಿಂದ ಪನ್ಪ್ಯಾನ್ ಎನ್ನ ಒಂಜಿ ವಿಡಿಯೋಡ್ ಮಸ್ತ್ ಜನಕ್ಕೆ ಹೆಲ್ಪ್ ಆವೋಡು ಪಂದ್ಯಾನ ಮಲ್ಪುನ ಅಂಚಾದ್ ಮಾತೆರೆಲ್ಲ ಸಪೋರ್ಟ್ ಮಲ್ಪೊಲೆ ಅಂಚನೆ ಟೇಕ್ ಕೇರ್ ಬೈ ಬೈ.